ಗುಡು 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 ಪನೊಂದುಂಡು. ಒಂದು ಮುಟ್ಟುನ ಚೂಲಿ ಜಾರುಂಡು ಕೈತ ತಾದಿಯೇರೆ ಗೊತ್ತು ಕಾಡ್ದೊಲೆ ನಡ್ತೊಂದು ಪೋಂದುಲ್ಲ ನಮ್ಮ ತೋಜುಂಡು. ಎಂಕುಲು ಪೋಡ್ತದ ಪೀರ ಇಲ್ಲ ಬಲ್ತೊಂದುಲ್ಲ. ಹಾ, ಉಲಾಡ್ ಪೋಂಡ ಕುಕ್ಕು ಪೂರ ತಿಕ್ಕೊಂಡು. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think piece. ಎಂಚಲ್ಲಾರ್ ನೆಗುಲ್ಪುರ? ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯ ಪಂದ್ ಎನ್ನುವೆ. ಇತ್ತೆ ಬಯ್ಯದ 4:30 ಗಂಟೆ ಆಂಡ್. ಐಗೆ ನೆನ್ನೆ ಒಂಚೂರು ಪಿದೈ ತಿರ್ಗದು ಬರ್ಕ ಬಂದು ಮೋನೆಲ ಕೂಡ ಬೆಗತ್ತು ಬೆಗತ್ತು ಪೋಂದುಂಡು. ಸೆಕೆ ಉಂಡು ಮಸ್ತ್. ಇತ್ತೆ ಬರ್ಸ ಬರ್ಪಿನಲ್ಕಲ್ ತೋಜೊಂದುಂಡು. ಸೊ ಯಾನ್ ಬತ್ತದಿತ್ತೆ 2-3 ದಿನ ಆಂಡ್. ನಮನ ಇಲ್ಲದಿಂಚ ರೌಂಡ್ ಪಾಡ್ದು ಬರ್ಕ ಪಂದ್ ಎನ್ನಿ ಪೊಪ್ಪಲ ಬರ್ಪೇರು. ತೂಕ ನಿಗ್ಲೆ ಪೂರ ಏನ ಪೂರ ತೋಜಪಾರೆ ಆಪುಂಡು, ಎಂಕ್ ಏನ ಪೂರ ತೂವರೆ ತಿಕ್ಕುಂಡು. ಮಸ್ತ್ ವರ್ಷಡ್ ಬೊಕ್ಕ ಪೋಪಿನಿತ್ತೆ. ಸೊ ಪೋಯಿ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪುಗ ಅತೆ ಬಲೆ. ಎಂಕುಲು ಪಿದಾಡುವ ಅಂದ್ ಗೊತ್ತಾಯಿನೇ ಗೊತ್ತಾಯ್ನಿ ಇಂದೆ ಮೋಡ ಪಾಡಿನ ಮತ್ತೆ ಬರ್ಸ ಬರ್ಪುಣ ಅಂದ್. ಫ್ರೆಂಡ್ ವೆಯ್ಟ್ ಮಲ್ತೊಂದುಂಡು ಚಿಂಟುನು ಚಿಂಟುಗು ಬರ್ರೆಗೋಸ್ಕರ. ಒಲ್ಲೆ ಚಿಂಟು ಒಲ್ಲೆಂಬೆ. ನಮ್ಮನ ಇಲ್ಲ ಸುತ್ತ full greenery greenery ಉಂಡು. ನೆಡ್ದುಲ ಜಾಸ್ತಿ ಇತ್ತಂಡು. ನನ ಕುಡಲ ಆಪುಂಡು ಬರ್ಸ ಬರ್ಪುಣತೆ. ದಾಲ ಇತ್ತುಜಿ ದೊಂಬು, ಪ್ಲೇನ್ ಜಾಗ ಇತ್ತಂಡು. ಬಲ್ಲೆ ಪೂರ ಇತ್ತಂಡು. ಇತ್ತೆ ನೆಟೆ ಪೂರ ಬಾರೆ ಆ ಬೊಕ ತಾರೆ ಪೂರ ನಡ್ತೇರ್. ಅಂಚಾದ್ ತಾರೆ ಇಜ್ಜೋಡು, ಬಾರೆ ಬೊಕ ಕಂಗ್ ಬೊಕ ಗುಡು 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 ಪನೊಂದುಂಡು. ನೆಟೆ ಮುಂಚಿದ ಗಿಡಲುಂಡು. ತುಲೆ ಪರ್ಂದುದನ್. ಹಳ್ಳಿ ಜೀವನದ ಉಂದೊಂಜಿ ನಮಕ್ ಅಡ್ವಾಂಟೇಜ್ ಆಪುಂಡು. ಏನಾವ್ ತರಕಾರಿ ಬೋಡಾಂಡಲ ಇಲ್ಲಡೆ ನಡೋಲಿ ನಡೋಲಿ ನಮಕ್. ನೆಟೆ ಪತ್ಪೆದಲ ಗಿಡ ಉಂಡು. ಚಿಂಟುನ ಫ್ರೆಂಡ್ ಕೊಡೋಡಿ ನೆಟೆ ಕುಲೊಂದಿತ್ತಂಡು ಬಲ್ತುಂಡು. ಇತ್ತ ದೂರ ಪೋಪಿನ್ನಮ್ಮ ನಡ ಪೂರ ದುಮ್. ಯಾನ್ ಸುರುಟು ಸ್ಕೂಟಿ ಕಲ್ದಿ ನೀರು ಒಡ್ಡೆ ಪಪ್ಪ ನೆನಪುಂಡೇರೆ. ನನ್ನ ಪಪ್ಪನ ಇಲ್ಲು ಪಳ್ಳಿ ಇಡತೆ. ಅವ್ಲು ಏತ್ ಪೂರ ಇಲ್ಲುಂಡು ಬರಿಟ್ ಪೂರ ಪೂರ ನಮನ ಕುಟುಂಬದನೆ ಸಂಬಂಧದನೆ ಇಲ್ಲು. ಅಂಚಾದ್ ತಿರ್ಗೊಂದು ತಿರ್ಗೊಂದು ಬರ್ನಗ ಎಂಕುಲು ಕುಡಂಜಿ ನಮನ ಸಂಬಂಧದ ಇಲ್ಲ ಬತ್ತೆತ್ತ. ಅಲ್ಪ ನೆಟೆ ತೂನಗ ಉಂಡತೆ ಕೋರಿಲೆ ಕೋರಿಲಿತ್ತ. ಯಾನ್ ಇಂಚ ಫಸ್ಟ್ ಟೈಮ್ ತೂಪಿನಿ. ಅವ್ಲ ಪೂಂಜೆ ಕೋರಿ ಇತ್ತ, ಫೈಟರ್ ಕೋರಿಲು. ನಿಗುಲು ತೂವೊಂದಿಪ್ಪೊಲಿ ಎಂಚ ಫೈಟಿಂಗ್ ಮಲ್ತೊಂದುಂಡು ಪಂದ್. ಉಂದಿತ್ತೆ ಮೊಗುಲು just I think check ಮಲ್ತೊಂದುಲ್ಲೆರ್ ಒವು ಕೋರಿ ಬೆಸ್ಟ್ ಉಂಡು ಪಂದ್. ಬೊಕ ಐಕ್ಲೆಗ್ ಉಂದು ಎಡ್ಡೆ ಗೂಡು ಪೂರ ಮಲ್ದೆರ್. ನೆತ್ತ ಬಿಸ್ನೆಸ್ ಮಲ್ತೊಂದುಲ್ಲೆರ್ ಕೋರಿದ. ಪೂಂಜೆ ಕೋರಿಲು ನೆಕುಲು ಪೂರ ತೂವರೆ ಖುಷಿ ಆಂಡ್ ನೆಕ್ಲೆನ್. ಅವು ಬೆಚ್ಚ ಕುಲ್ದಿಂತುಲೆ. ನಮನಲ್ಲ ಇಂಚನೆ ಸೇಡಿ ಮಣ್ಣಾತ. ಹತ್ರ ಬಲ್ಲ ಉಂಟು. ಬರ್ಸೋಗ್ ನನ್ನ ತುಂಬವು ನೀರು, ಬರ್ಸ ಬರ್ನ ತುಂಬವು ನೀರು. ತುಂಬ they ಕಡೆ ಬಿಟ್ಟು ಹೋಗ್ಬಿಡೋದು. ಎಂತದ ಮರ? ಹಾ. ಪೂ ಹಾಕೋದು. ಹಾ. ಬೊಂಬೆ ಅಡಿ ಮೀನ್ದ ಕೈಪು ಪಾಡ್ಬೇರು ಹೋಟೆಲ್. ಹಾ. ಆಯ್ತು, ಪುದಾರು ಬೊಂಬೆ ಅಡಿನ ಗೊತ್ತು, ಕೇಳ್ ಕೇಳ್ದ ಗೊತ್ತು. ನೆಟ್ಟು ಮುಳ್ಳು ಮುಳ್ಳುಂಡು, ಇವಾಗ ಮಿತ್ತು ಮುಟ್ಟಲ್ಲ. ಫುಲ್ ಮರಟ್ ಗೆಲ್ಲುಡು ಪೂರ ಮುಳ್ಳು ಮುಳ್ಳೆ. ಎಂಕುಲು ಈತಾದಿಡು ಅಮ್ಮ ಪೆತ್ತದೇರು ಪೂರ ಬರೊಂದಿತ್ತೇರು. ನೆಟ್ಟೆ ನೆಟ್ಟೆ ಕಂಡೋಡು ಕಟ್ಟೊಂದಿತ್ತೆ ಎಂಕುಲು. ಇತ್ತೆ ಎಂಕುಲು ಅವೇ ತೂರೆ ಬೈದ. ಮಸ್ತ್ ಟೈಮ್ ಇಂಚಿ ಪೂರ ಪತ್ತೊಂದು ಬೈದು ಜೊತೆ ಪೆತ್ತಲಿಜ್ಜೆ ಎಂಕುಲು. ದೊಡ್ಡ ಅವಳುಂಡು, ದೊಡ್ಡ ನಾವು ಈ ಕಂಡೋಗು ಎತ್ಲಾಯ್ಕೊಂಡು ಸುತ್ತ ಗ್ರೀನರಿ. ತೇರದ ಪರಂದು ಒಂದು ಮುಟ್ಟುನ ಚೂಲಿ ಜಾರುಂಡು ಕೈತ. ತೇರದ ಕಾಯಿ ನೆತ್ತ ಇರೆಟ್ಲ ಸುನ್ನೆ ಪುಣತೆ. ನೆಡಬುರ ಕಿನಿ ಕಿನ್ನೆ ತಿಮರೆಲ್ಲ ಉಂಡು. ಬ್ರಾಹ್ಮಿ ಅಲ್ಲೇ ಒಂದು ಬೇರುಡ್ದು ಬರೋಡ್ಗೆ ನೆತ್ತ. ಅದಾಗ ಒಂತೆ ನೆತ್ತ ಉಪಯುಕ್ತ ಉಪ್ಪುಂಡು. ಬೇರುಡ್ದು ಬತ್ತು ಜಿಡ ಯೂಸ್ ಇಜ್ಜಿ ನೆತ್ತ. ಚಟ್ನಿ ಪೂರ ಮಲ್ಪೇರು. ತಾದಿಯೇರೆ ಗೊತ್ತು ಕಾಡ್ದೊಲೆ ನಡ್ತೊಂದು ಪೋಂದುಲ್ಲ ನಮ್ಮ. ಅವು ಒಂದಿತ್ತೆ ಉಂದೇನ ತಾದಿತ್ತೀನಿ ಕಾಡುಂಡು ಸುತ್ತ. ನೆಟೆ ದುಂಬು ಲಾಂಬು ಪೆಜ್ಜರೆ ಪೂರ ಬರೋನಿತ್ತೆ ಎಂಕುಲು. ಬಡ್ಡು ಬಳ್ಳಿಲ ಬೊಕ್ಕ ಅವು ಅವು ಲಾಂಬು ಐಕ್ ದಾದ ಪನ್ಪಿನಿ ತೆಡಿಲಗ ಬುರ್ನ ಕಲ ಲಾಂಬು ಪೆಜ್ಜರೆ. ಎಡಂಜಿ ಬೀಜ ತುಲೆ ಬೀಜ ಆತಂಗ. ಒಂದು ಬಂದಜ್ಜ ಬಂದದ ಗಿಡ ಗೊತ್ತನಿಗೆ ಅಂಟದ. ಹಾಂ, ಅಂಟದ. ಈತ್ ಒಳಗೆ ಇರ್ತಾಪಡು ಮಸ್ತ್ ಅಂಟಾಪಡು. ಯಾನ ತೂತಿಪ್ಪ ಅಣ್ಣಗೆ ನೆನಪ ಒಂದಿತ್ತು. ಅರೆ ಕುಂದೆ ತಮನ ಬರೋಟು. ಇದು ಮಲ್ಲ ಬೂರ ತಂದ್ರ ಎಂಕು ತುಂಬ ಪುಸ್ತಕಗಳೇ ಬತ್ತ ಬತ್ತಾರ ಉಂಟದ. ಹಾಂ. ಐತನೇ ಅಂಟು ಬರಲ್ಲ. ಐಡಿನ ಕಾಯಿ ಆಪುಂಡ? ಕಾಯಿ ಆಪುಂಡು ಇದು ಬಲ್ಲ. ಆ ಕಾಯಿನ ಹೊಟ್ಟೆ ಆಗ್ತದ. ಹಾಂ. ಅದು ತಿಂದು ಬರ್ಪುಂಡು ವಸ್ತು ಅಂಟು. ಹಾಂ. ಅದು ಬಾಟ್ಲಿ ಹಿಡಿದಿದ್ದು ಅದು ಹೋಗ್ತೇನೆ. ನೆಟ್ಟೆ ಒಂಜಿ ಬಡ್ಡು ಬುಳಿದ ಚೂಲಿ ಊರ್ದುಂಡು ಐದಾರ್ಥ. ನೆಟ್ಟೆ ಒಂಜಿ ಬಡ್ಡು ಬುಳಿತ ಮರಲ ಉಂಡು ಅಲಮುಲು ಅಂಡ ಬಡ್ಡು ಬುಳಿ ತೋಜುಂಡು ಇಲ್ಲಿ. ತೋಜುಂಡು. ಅಲ್ಲ ಮುಳ್ಳಿಡಲ್ಲ ಇಂಚೆ ಉಂಟು. ಒಲ್ಪ. ಅಲ್ಲ ಮುಳ್ಳು. ಈ ತಿರ್ತಿತ್ತಿನ ತೋಜಿ ನಮಕ್ ಶೀ. ಒಂದೇ ಅಲ್ಲ ಮಸ್ತು ಬುರ್ಲಿ. ಓ ಅಲ್ಲೇ ಮುಲ್ ಬಡ್ಡು ಬುಳಿ ಬಡ್ಡು ಬುಳಿತ ಚೂಲಿ ಬೂರ್ದುಂಡು. ಪುಲಿ ಮನೆಗೆ ಪುನರ್ ಪುಲಿ ಅಂತಾರೆ. ಅಂದ ಅವು ಗೊತ್ತಿಪ್ಪು ಅಗಲೆ ಪುನರ್ ಪುಳಿ. ಕೊಕ್ಕಂಪ. ಕೊಕ್ಕಂದ ಕೊಕ್ಕಂದ ನೆತ್ತ ಜ್ಯೂಸ್ ಪೂರ ಮಲ್ಪೇರು ನುಂಗಾದ ಇದು ನೆಟ್ಟ ಮಸ್ತ್ ಬೂರ್ದುಂಡು. ಒಂದು ಪತೊಂಪುರ ಆಪುಂಡೆ ಪಾಪ ಚೂಲಿ ನೆತ್ತ. ಹಾಂ, ಮಂಗೆಲ್ಲ ತಿಂದುಪ್ಪು. ಅವಳು ಸಾವಿರ ಗಟ್ಟಲೆ ಉಂಟು ಇಡಲ್ಲ. ಇತ್ತೆ ನೆಟ್ಟೆ ಕಾಯಿ ಆತಂಡು ಆಯ್ತ ಚೂಲಿ ಇಡ್ ನಮ್ಮ ನಾಡ್ಪತೀನಿ ತುಲೆ ಇಂಚ ಬೂರ್ದಿತ್ತಂಡು ಚೂಲಿ. ಅವಳ ಏನನ ಪ್ರಾಣಿ ತಿಂತಿನ ಮಂಗೆ ಮಂಗೆ ಮಿನಿ ನಡು ಮಸ್ತ್ ಬುರ್ದುಂಡು ಪಾಪ ಚೂಲಿಲು ಪರ್ಂದುದ. ಅದೇ ಮೋಡ ಆತಿನ ತುಲೆಗೆ ಯಾವ ಕಡೆ ಪೋಪಿನ ಪ್ಲ್ಯಾನ್ ಇತ್ತನ್ ಮಾತ್ರ. ಐತೆ ಮೋಡ ತೂದೆಂಕುಲು ಪೋಡ್ತದ ಪೀರ ಇಲ್ಲ ಬಲ್ತೊಂದುಲ್ಲ ದಾಯೆಪಂಡ ಬರ್ಸ ಬತ್ತನ ಬಂಗ ಆಪುಂಡು. ಆತಿನ ತುಲೆ ಅಂಚಿಡು. ಮಲ್ಲಿಗೆದ ಗಿಡ ಪೂರ ಗುಜ್ಜೆ ಆತನ್ ಮಾತ್ರ ಗುಜ್ಜೆ ಪರಂದು ಓಲ್ಲ ತಿಕ್ಕೊಂದಿಜ್ಜಿ. ಮುಲ್ ಕಾಯಿ ಮಸ್ತ್ ಉಂಡು. ಜೋರ್ ಗಾಳಿ ಬರೋದುಂಡು ಎಂಕ್ ಬಲ್ತೊಂದಿಲ್ಲ ಇಲ್ಲ ಪಪ್ಪಲ ಎದುರುಡು. ಹಾ ಬಾ ನೆಟೆ ಪೂರ ದುಮ್ಮಿ ಹಂಗೆ ಗೊಬ್ಬೊಂದಿತ್ತಿನ ಜಾಗ ನೆ ಪುಂಚ ಉದಲ್ ಕಟ್ಟುನ್ಗೆ ಸುರುಟುನೇನು ಬೊಕ ನೆತ್ತೊಲೆ ಉಚ್ಚು ಪೋದು ಕುಲ್ಲುನ್ಗೆ. ಈ ಮರಟ್ ಪೂರ ದುಮ್ ಗೊಬ್ಬೊಂದಿತ್ತೆ ಎಂಕುಲು. ಇಲ್ಲ ಪೋಪಿನ ಶಾರ್ಟ್ ಕಟ್ ತಾದಿ ನೆಟ್ಟೆ ಕಾಡ್ದೊಲ ಹಿಡ್ದೆ ಇನ್ನಿದಲ್ಲ ಆತ ಎಕ್ಸ್ಪ್ಲೋರ್ ಮಲ್ಪರಿಲ್ಲ ಇಜ್ಜಿ ಬರ್ಸರ್ ದಸರದ್ದು. ಒಂದು ಫ್ಯಾನ್ ತಿರ್ಗುನ ತೂದ್ ನಿಗುಲ್ ಎನ್ನರ್ ಫ್ಯಾನ್ ಚಾಲು ಮಲ್ದಿನಿಂದ್ ಇಜ್ಜಿ. ಫ್ಯಾನ್ ಆನ್ ಇಜ್ಜಿ, ಲೈಟ್ ಲ ಇತ್ತುಜಿ. ಉಂದು ಈತ್ ಜೋರು ಗಾಳಿ ಬರೊಂದುಂಡು ಅಂಚಾದ್ ತಿರ್ಗೊಂದುಂಡು ಫ್ಯಾನ್. ಇನ್ನಿತ ಗಾಳಿ ಬರ್ಸ ಬಾರಿ ಜೋರು ಪೂರ ಬೂರ್ದುಂಡು. ಒಂಚೂರು ತಂಪಾಂಡು ಇತ್ತೆ ಉಂಡತ್ತೆ ತಂಪು ತಂಪು ಆವೊಂದುಂಡು ಸಿಮ ಸಿಮ ಆವೊಂದುಂಡು. ಯಾನ್ ಎಕಡೆ ನಿಂಚಿ ಪನೊಂದಿತ್ತೆ ಎಕಡೆ ಪೂರ ಬರ್ಸ ಬರೊಡ್ದುಂಬು ಬೆಚ್ಚ ಶೆಕೆ ಬೇಗ ಪುಂಡು ಪಂದ್. ಇನಿ ರಾತ್ರೆ ನನ್ನ ಫ್ಯಾನ್ ದಗತ್ತೆಲ್ಲ ಬೂಡಂತ ಇಂಚ ಎಪ್ಪೊಡು ಲಾಯ್ಕ್. ಇನಿ ಕೊಡೊಂಜಿ ಪೊಸತ ದಿನ. ಯಾನಿತೆ ಮಲ್ಲಿಗೆ ಪೂ ಕಟ್ಟೊಂದುಲ್ಲೆ. ಇಂಕ್ ಆದಲ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಮಸ್ತ್ ಸಮಯ ದುಂಬು ಪೂರ ಕಟ್ಟೊಂದಿತ್ತೆ ಯಾನ್ ಮುಲು ಊರುಡುಪ್ಪುನಗ ಬೊಕ್ಕ ಎಂಕ್ ಐತ ಪ್ರಾಕ್ಟೀಸ್ಲ ಇಜ್ಜಿ ತೂಕ ಕಟ್ಟಿಯೆ ಒಂತೆ ಕಟ್ಟಿಯೆ ಒಂಚೂರು ಪೂ ಒರಿದ್ಂಡ್ ಆ್ಯಕ್ಚುಲಿ ಅಂಚಾದ್ ಇತ್ತೆ ಅವೇ ಕಟ್ಟೊಂದುಲ್ಲೆ. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಬಯ್ಯದ ಪೊರ್ತಾಂಡ್ ಕೋಡೆದಲ್ಕನೆ ಎಂಕುಲು ಇನಿ ಕೂಡ ಪಿದಾಡ್ದ ತಿರ್ಗರೆ ಅಂಚಿ ಇಲ್ಲದಂಚಿ ಪೂರ ಕೋಡೆ ಬರ್ಸ ಬತ್ತನಂಚಾದ ಎಂಕುಲು ಬೇಗ ಇಲ್ಲ ಬರೋಡಾಂಡ್ ಪ್ಲ್ಯಾನ್ ಅಡೆಗೆ ಸ್ಟಾಪ್ ಮಲ್ಪೊಡಾಂಡ್. ಸೊ ಇನಿ ಎಂಕುಲು ಕೂಡ ಕಂಟಿನ್ಯೂ ಮಲ್ತೊನಲ್ಲ ನೆಟೆ ಮೇನ್ ಮೇನ್ ಜೋ ಇಲ್ಲಾಗ ಪೋರೆ ಬಾಕಿ ಇತ್ತನತೆ ತಿಕ್ಕದ್ ಬರ್ಕ ಪಂದ್ ಇತ್ತೆ ಪಿದಾಡ್ದೆ ಯಾನು. ಅಂಚ ಇನಿ ಇದಾಲ ಆತ್ ಮೋಡ ಪೂರ ಇಜ್ಜಿ ಬರ್ಸಲ ಬರ್ಪಿನಲ್ಕ ತೋಜುಜಿ ಆರಾಮಡ್ ಪೋದು ಬರೊಲಿ. ಆಜಿ ಗಂಟೆ ಆಂಡ್ 6 ಗಂಟೆ ಆಂಡಲ ಇನಿ ತುಲೆತ್ ಫ್ರೆಶ್ ತೋಜೊಂದುಂಡು ಚೂರ್ಲ ಮೋಡ ಮೊಗಲ್ ದಾಲ ಇಜ್ಜಿ. ಅಂಚ ದೊಂಬುಂಡು ಅಂಚುಂಚೂರು ಸನ್ಸೆಟ್ ಅಂಚಿಡ ಆವೊಂದುಂಡು ಅಂಚಾದ್ ಪೋಯಿ ನಿಗ್ಲೆಗ್ ಎಂಕಲ್ನ ದುಂಬುದ ಪರತ್ ಇಲ್ಲ್ ಪೂರ ತೋಜಪಾವೆ ಅಂಚಿಡುಂಡು ಐತ ಸ್ಟೋರೀಸ್ ಪೂರ ನಿಗ್ಲೆ ಶೇರ್ ಮಲ್ಪೆ. ಅಲ್ಪ ನಮ್ಮನ ಬನ ಉಂಡು ನಾಗದೇವರ್ನ ಕಲ್ಲು ಪೂರ ಉಂಡು ಪೂಜೆ ಮಲ್ಪೊಡಂಡ ಅಡೆಗೆ ಪೋಡು ನಮಕ್ ಎಲ್ಲಂಜಿ ಸಮರ್ದನೆಲ್ಲ ಅಲ್ಪನೆ ಒಂದು ಪೂರ ನನ ಕ್ಲೀನ್ ಮಲ್ಪರೆ ಉಂಡು ಪೂರ ನೆಟೆ ಬಲ್ಲೆ ಬಲ್ಲೆ ಆತುಂಡು. ಹಾಂ ಬೋರೇಜ್ ಆಯ್ತಾ ಪಪ್ಪ ಹೆಂಗೆ ಪೋಲಿದೆ ಒಂದೇ ಉಗ್ಗೆಲ್ಗೆ ತೋರ್ಸಾಂಡ್ ಯಾನ್ ಕಿನ್ನೆ ಪುಣ್ಯಂಚಿ ತೂವೊಂದುಲ್ಲೆ. ನೆಕ್ ದಂಡೇಜಿ ಇಂಚೆನೆ ನೀರ್ಗೆ ಎಪ್ಪುನತ ಅಂದ್ ಇತ್ತೆ ಪಂಪ್ಡ್. ಕೆಲವು ಜನ ಬೂರ್ದೆ ನೀರು ಕರಣಿಗೆ ಆಂಡಲ್ ಏರೆಲ್ಲ ದಾಲ ಹಾಂ ಮಣ್ಣು ಬೂರ್ದೆ ಪ್ರೇಮ ಬೂರ್ದೇರು ಅಮನಿ ಗೋಬಿ ಬೂರ್ದೇರು. ನಮನ ಪರತಿಲ್ಲು ಪಪ್ಪನಗುಲು ಕಿನ್ಯಪ್ಪನಗ ದುಂಬು ಈ ಇಲ್ಲಡಿತ್ತೀನಿ ಇತ್ತೆ ಒಂದು ಎಂಕಲ್ನ ಭೂತದಿಲ್ಲ ಆತ ತುಲೆ ಇತ್ತೆಲ್ಲ ಗಟ್ಟಿ ಉಂಡು ಅಂಚನೆ ಖಾಲಿ ಒಂಚೂರು ಪೇಂಟ್ ಬೊಕ್ಕ ಪೂರ ಸರಿ ಮಲ್ದೇರು ಇಜಿಂಡ ಉಂದುಲ ಮಗುರ್ದು ಇಲ್ಲು ಲಾಯ್ಕಿಜ್ಜ ನೆಟೆ ಪೂರ ಕುಲೋನು ದುಂಬು ಪೂರ ನೆಟೆ ಪೂರ ಗಿರ್ಕೆ ಇತ್ತನ್ ಮಡಲ್ದ ಪೂರ ಇಂಚ ಕವರ್ ಮಲ್ತಿತ್ತೇರು ಇತ್ತೆ ಓಪನ್ ಉಂಡು ಅಂಚ ಅದು ಎಲಿ ಪೂರ ಬರ್ಪುಂಡು ಆಂದ್ ಇಂಚ ತುಲೆ ನೆಟೆ ಪೂರ ಮಸ್ತ್ ಉಂದುಂಡು ಸಂಕ್ರಾಂತಿ ದಾನಿ ನೆತ್ತ ಬಾಕಿಲ್ಗ್ ಓಪನ್ ಮಲ್ಪೆರ್ ತುಲೆ ವರ್ತೆ ಪಂಜುರ್ಲಿ ನಮ್ಮನ್ನ ದೈವ. ಇತ್ತೆ ಪಪ್ಪನಕ್ಲೆಗ್ ಸೂತಕ ಅಂಚಾದ್ ನೆತ್ತ ಉಲಾಯಿ ಬರ್ರೆ ಆಪುಜೆರ್ ಈಗ ಉಂದು ಕುರುವಾಕಿಲ್ ಪಿರವುದ ಬಾಕಿಲ್. ಓ ದೇವಾ ನೆಟ್ ಏತ್ ಬಲ್ಲೆ ಆತ ನೆಟ್ ದುಂಬು ಇಲ್ಲ್ ಇತ್ತುಂಡು ಒಂಜಿ. ಅಲ್ಪಲ ಒಂಜಿ ಇಲ್ಲ್ ಇತ್ತುಂಡು ಏರ್ಲ ಪನಯೆರ್ ಇತ್ತೆ ಈ ದುಂಬು ಇಲ್ಲ್ ಇತ್ತುಂಡು ನೆಟೆಲ ಜನಕುಲು ಇತ್ತೆರ್ ಪಂದ್. ಉಂದು ಪೂರ ಬಲ್ಲೆ ಆದ್ ಪೋತುಂಡು ಅವು ಪಿರವುಡು ಪಾದೆ. ತಿರ್ತ್ ಕಿನ್ಯಪ್ಪನ ಗೊಬ್ಬರ ಪೂರ ಬರೊಂದಿತ್ತೆ ಆನಿ ಇಂಚಿ. ಮಸ್ತ್ ಜನ ಇತ್ತೆರ್ ನೆಟೆ. ಇತ್ತೆ ಪೂರ ಪನ್ನಗ ಪೊಸತ್ ಇಲ್ಲ್ ಪೂರ ಮಲ್ದೆರ್. ದಾಯೆ ಪಂಡ ನೆಟೆ ದುಂಬು ಇತ್ತಿನ ಇಲ್ಲ್ ಪೂರ ಪರತತೆ ಮಣ್ಣುದ ಪೂರ ಮಲ್ತಿತ್ತೆರ್. ಅಂಚಾದ್ ಅವು ಮಗುರ್ರೆ ಪೂರ ಆವೊಂದಿತ್ತನು. ಸೊ ಅಗುಲು ಶಿಫ್ಟ್ ಆತೆರ್ ನೆಟೆ ಇತ್ತಿನಗುಲು ಪೂರ. ಅಂಚ ಉಂದಿಲ್ಲು ಆತ್ ಟೇಕ್ ಕೇರ್ ಮಲ್ಪರೆ ಜತೆ. ಸೊ ಇತ್ತೆ ದಾಲ ಇಜ್ಜ ಐತ. ಒಂದು ಪರತಿಲ್ ಬಾರಿ ಖುಷಿ ಆಂಡ್ ಎಂಕಿಡೆ ಬತ್ತದು. ದುಂಬು ನೆಟೆ ಏತ್ ಟೈಮ್ ಸ್ಪೆಂಡ್ ಮಲ್ತೊಂದಿತ್ತೆ. ನೆಟದ ಕಿಚನ್ ತೋಜಪಾವೆ ನೆಕ್ಲೆಗ್. ಉಂದು ಇಲ್ಲದ ಕಿಚನ್ ದುಂಬುದ ಕಾಲದ. ನೆಟೆ ದಿಕ್ಕೆಲ್ ಪೂರ ಅಲ್ಲೇ ಉಂಡು ದಿಕ್ಕೆಲ್ ಪೂರ. ಕಿಚನ್ಲ ಜೆಪ್ಪರೆ ಕೋಣೆಲ ಉಂದೆ ತೋಜುಂಡು. ಕಿನ್ಯಂಜಿ ಕಂಡಿ. ಎಂಚ ಉಂಡಿತ್ತೆಲ. ಉಂದು ಪೂರ ಪಾಡಿನ್ ಮಿತ್ತ್. ದುಂಬು ಒಡಿಲ್ದೆತ್ತುಂಡು. ಅವು ಓಲ್ಡ್ ಆಂಡ ಬೊಕ ಬೂರುಂಡತ್ತೆ ಮಗ್ರುಂಡು ಅಂಚಾದ್ ಉಂದು ಪೂರ ರೆನೋವೇಟ್ ಮಲ್ತಿನಿ. ಸಿಮೆಂಟ್ದ ಪೂರ ಗೋಡೆ ಕಟ್ಟುದು. ದುಂಬುದ ಇಲ್ಲುಂದು ನೆನಪುಗ್ಲ ಆಪುಂಡು. ನಮಕ್ ಕೈ ಮುಗಿಯೊಂದು ಕೈ ಮುಗಿಯರೆಗೋಸ್ಕರ ಇಲ್ಲ ಇಡೆಗ್ ಬರೊಂದು ಇಪ್ಪೊರೆ ಆಪುಂಡು ಅತೆ. ದುಂಬುದ ಪೂರ ಬಾಕಿಲ್ದ ಲಾಕ್ ಇಂಚ ಇಪ್ಪುಂಡು ಕಡಿ. ಇತ್ತೆ ಪೂರ ಇಂಚ ಬಾಕಿಲ್ ಓಲ್ ತಿಕ್ಕುಂಡು ತೂವರೆ. ಫುಲ್ ಇಂಚ ಬಂದ್ ಮಲ್ತುದು. ಇಂಚ ತಿಕ್ಕಂಡ ಇತ್ತೆ ಆಪುಜಿ ಮಸ್ತ್ ಪರತ್ ಆತನತೆ. ನೆಟೊಂಜಿ ತಿಕ್ಕುಂಡು ಜಾರಿಗೆದ. ಜಾರಿಗೆದ ಕಾಯಿ. ಉಂದೆನ್ ಬೊಕ ಓಪನ್ ಮಲ್ತ್ ತೂಕ. ತಿರ್ತು ಮಸ್ತ್ ಬುಡ್ದುಂಡು ರಾಶಿ ಪಾಪ. ಬಿರೊಡು ಚಿಂಟು ಬಲ. ಐದಾನಿ ಅಂಚ ಉಂತುದೀನಿ. ಕಾರ ಮುಳ್ಳು ಬಂತಡ. ತಾನಿಂಬೆ ಹೋಪಿದು. ಉಂದು ನೆಕ್ ಪನ್ಪೆರ್ ಭೂತ ಕೊಕ್ಕು. ಭೂತ ಕೊಕ್ಕುದ ಮರ. ನೆತ್ತ ಕೊಕ್ಕು ಮಸ್ತ್ ತೀಪೆ ಪೋಂಡು. ಬೊಕ ಉಂದು ಹಾ ತೀಪೆ ಉಂಡಿಗೆ ಪಪ್ಪ ಪನೊಂದುಲ್ಲೆರ್. ರೆಂಜಲ್ದ ಮರ ಉಂದು. ನೆತ್ತ ಪೂ ಬಾರಿ ಪರಿಮಳ ಬೊಕ. ನೆಟ್ ನೆತ್ತ ಸ್ಟೋರಿ ದಾದ? ಹಾ ಇಲ್ಲರ್ದು ಇದು. ನೆತ್ತ ಸ್ಟೋರಿ ದಾದ? ನೆಟ್ ದಾದ ಕಲ್ಲುಂಡ? ತಿರ್ತಡು ತಿರ್ತುಂಡ ಕಲ್ಲದ? ದುಂಬು ಪೂರ ನೀಡೆ ಬಡೊಂದಿತ್ತೆ ಕುಕ್ಕು ರಾಶಿ ಬುಡ್ದು ನಲ್ಪ ಪೂರ. ಮೊಕುಲು ಪೂರ ಒಟ್ಟುಗೈರಿತ್ತೆ ನೆಟೆ. ನಿಮ್ಮೆನ ಫ್ರೆಂಡ್ಸ್ ನಗುಲ್ ಆಯ್ ಚಿಂಟು ಗೊಬ್ಬರಿಜ್ಜಿಗೆ ಮೊಗುಲೈತ ಪಿರೋಡ್ ಪೋಲ್ಲ ಚಿಂಟು. ಏತು ಮಲ್ಲ ಉಂಡು ಮರ. ಕುಕ್ಕು ತೀಪೆಗೆ ನೆತ್ತ. ನೆತ್ತ ಉಲಾಯ್ಡ್ ಪೋಡು. ನೆತ್ತ ಇಂಚ ಉಲಾಯ್ ಒಂದು ಬಲ್ಲೆ ಬರುಂಡತ್ತೆ ನೆತ್ತ ಉಲಾಯ್ಡ್ ಪೋಂಡ ಕುಕ್ಕು ಪೂರ ತಿಕ್ಕೊಂಡು ತೊಜಪೋಯೆ ಪೋಯ್ ಬಲ್ಲೆ. ನೆಟೆ ರಾಶಿ ಪಪ್ಪ ನೆಟೆ ರಾಶಿ ಬುಡ್ದುಂಡು. ಕೋಡೆ ಒಂಚೂರು ಬರ್ಸ ಬೈದನತೆ ಕಂಡ ಒಂಚೂರು ನಾಡ್ಗ ಕುಕ್ಕು ಎಡ್ಡೆ ದಿನ ಮೂಲೊಂಜಿ ತಿಕ್ಕಣ್. ನೆಟೆ ಹಾಳು ಲೆಪ್ಪುಂಡು ಪಕ್ಕಿ ಜಿನ ಮಂಗೆ ತುಲೆ ತಿಂದು ಪಾಡ್ದಿನ. ಇಂದು ಒಂದು ಕೊರಂಟು ನೀರ ಪೂರ ಜುಂಬು ಜುಂಬು ದಕ್ಕದೇರು. ಕುಕ್ಕು ಬುರುಂದೆಪ್ಪುಂಡು ಉಂದು ನೆಟೆ ದೈವ ದೇವರು ಉಲ್ಲೇಡು. ಈ ಥರ ಮೂಜಿ ತಿಕ್ಕಂಡು ಉಂದೆನ್ ಶೋಕುಡು ದೆಕ್ಕುದು ಟೇಸ್ಟ್ ಮಲ್ಪುಗ ಬೊಕ್ಕ ನಮ. ಉಲಾಯ್ಡ್ ಪೋದು ನಾಡೊಂದುಲ್ಲೆರ್ ಕುಕ್ಕುನು. ದುಂಬು ಪೂರ ಎಂಕುಲು ಈಡೆ ಬತ್ತದು ನೆಟೆ ಕುಕ್ಕು ಪೂರ ಪೆಜ್ಜೊಂದು ಪೋಂದಿತ್ತ. ದಾಯೆ ಒರಿಯೊಂದಿತ್ತು ಜನ ಕುಕ್ಕು ಮಾತೆಲ್ಲ ಪತ್ತೊಂದು ಪೋಂದಿತ್ತೆ ರಾತ್ ಟೇಸ್ಟಿ ಇನ್ನೆತ್ತ ಕುಕ್ಕು. ಅಂಚದ್ ಕಾಂಪಿಟೇಷನ್ನೇ ನಡತೊಂದಿತ್ತಂಡ್ ಏರ್ ಬೇಗ ಬರ್ಪೆರತೆ ಕೆಲವು ಸರ್ತಿ ಏನು ಮಲ್ತೆತ್ತೇರ್ ಪಂಡ ಬೇಗ ಕಾಂಡೆ ಬೇಗ ಬತ್ತದ ಪತ್ತೊಂದು ಪೋಂದಿತ್ತೇರ್ ಅತ್ತೆ ಪಪ್ಪ. ಪಪ್ಪ ಅಲ್ಪುಡು ಎಂಚ ಬರ್ಪಿನಿ ಯಾನು ಕುಕ್ಕು ಪೆಜಿ ದಾಣಿಂಕಲ್ಲ ಒಬ್ಬ ನೆಟೆ ಬಲ್ಲೆ ಆತನಿತ್ತೆ ಮಸ್ತ್. ಇಂದ ಉಂದು ತುಲೆ ಪಪ್ಪ ಇರುಂದು ತೂಯಿ ಜರ ಅಂದತೆ ಮುಳ್ಳುದ ಪರಿಮಳ ಅರ್ಪುಂಡು ನೆಟೆ ಕುಕ್ಕುಲ ಪರಿಮಳ. ಹಾ ನೆಟೆ ಲಾಯ್ಕುಂಡು ಜಾಗುಂಡು ಪೆಜ್ಜರ ಇಂದೆ ಅಲ್ಪ ತಿರ್ತು ಭೂತ. ಇಂದು ಒಡೆ ನೂರು ತುಲೆ ಪುಚ್ಚೆ ಉಲೆ ನೂರ್ದುನ್ ಕಲ್ಲುದ ಸ್ಪೈಡರ್ ಮ್ಯಾನ್ ನಲ್ಕು ಮಿತ್ತಾರ ಒಂದುಂಡು ಒಡೆ ಬೋತೀನಿ ಬೊಕ್ಕ. ಸುತ್ತಲ ಪಾದೆನೆ ನೆಟೆ ಫುಲ್ಲು ಪಾದೆನೆ ಅಂಚಿಡ್ ಪಾದೆ ಮಧ್ಯೊಡು ಕಂಡ ಇತ್ತೆ ನೆಟೆ ಪಾದೆ ಕುಡ ಮಧ್ಯೊಡು ಕಂಡ ಕುಡ ಅಂಚಿಡ್ ಪಾದೆ. ಹಾಂ ಅಂದ್ ಕುಡ ಅಂಚಿಡ್ ಪಾದೆ ಒಳ್ಳೆ 1 2 3 4 ನಮ್ಮನೆ ಇಲ್ಲ ಅಂಚಿಡು ಉಂಡು ಒಳ್ಳೆ ಅಲ್ಪ ನಮ್ಮನೆ ಇಲ್ಲು. ನಮ್ಮನೆ ಇಲ್ಲ ಮಣಿ ಬೈದಿನ ಕ್ಯಾಟ್ ಕ್ಯೂಟ್ ಉಂಡು ಮಸ್ತ್ ಐಕೆನ್ನ ಗುರ್ತ ತಿಕ್ಕೊಂಡಿತ್ತೆ ಹಾಯ್ ಆಯ್ತಾ ಬಾಲೆಲುಗೆ. ತುಲೆ ಜಾರಿಗೆದ ಪುಲಿ ಒಂದೊಂಚೂರು ಹಾಳಾತಂಡ್ ನೆಟೆ ನಿಕ್ ನಿಗ್ಲೆಗೆ ಅಂತ ತೋಜಪಾವೆನತ್ತ ಉಲಾಡ್ ಎಂಚ ಉಪ್ಪುಂಡು ಪಂದ್ ಉಂದು ಅಂತ ತಿನ್ಪುಜಿ ಕಾಲು ನಿಗ್ಲೆ ತೋಜಪಾರೆಗೋಸ್ಕರ ನೆಟ್ ಉಲಾಡ್ ಬಿತ್ತುಪ್ಪುಂಡು ಕುಕ್ಕುದಲ್ಕ ಎಬಾ ಎಂಕ್ ಉಂದೆನ್ ತೂನನೆ ಬಾಯಿಡ್ ನೀರು ಬರೋನುಂಡಿತ್ತೆ ಮಾತ್ರ ತಿಂದ್ರೆ ಆಪುಜಿ ಉಂದು ಹಾಳಾತಿನ ಬೊಕ ಉಂದೆಟ್ ಬಿತ್ತುಪ್ಪುಜಿ ಉಂದು ಆಸೆ ಉಂದೆನ್ ದಿಂಗುಂಡು ಬುಳ್ಕ ಬಂದು ಬೊಕ ನೆಟೆಲ ಒಂಜಿ ಮಾಸ ಉಂಡು ಅವೆನ್ ಲಂಚನೆ ತಿನ್ಪಿನಿ. ಸೊ ಜಾರಿಗೆದ ಕಾಯ್ದ ಉಲಾಯ್ದ ಇಂಟೀರಿಯರ್ ನಿಗ್ಲೆ ತೋಜಪಾಯಾನ್ ಬೊಕ್ಕಂಡತೆ ನೆತ್ತ ಜಾರಿಗೆದ ಓಡುನು ನುಂಗಾವೆರ್ ನುಂಗಾದ್ ಮೀನ್ದ ಕೈಪುಗ ಐತ ನೀರುನ್ ಪಾಡುವೆರ್ ಪುಲಿ ತಲ್ಕನೆ. ನಮ ಇನಿ ಪೆಜ್ಜಿ ಕಂತಿನ ಕುಕ್ಕು ರಡ್ಡ್ ನಮೂನೆದ ಉಂಡು ದೆಕ್ಕ್ ದೀಯ ಒಂದೆನೆ ಯಾನ್ ನೆತ್ತ ಕಲ್ಲರ್ ನಿಕುಲು ತೂದು ಎನ್ನರ್ ಉಂದು ಹಾಳಾತನ ಉಂದು ಹಾಳಾತಿನತ್ತ್ ಉಂದು ಇಂಚನೆ ಇಪ್ಪುಂಡು ತಿರ್ತ್ ಬೂರ್ದಿನ ಕುಕ್ಕು ಉಂದು ಭೂತ ಕುಕ್ಕು ನೆತ್ತ ಪುದರೆ ಭೂತ ಕುಕ್ಕು ಪಂದ್ ಉಂದು ಗೋಧಿ ಕುಕ್ಕು. ಎಂಕುಲು ತಿರ್ಗುದು ಪೂರ ಬತ್ತ ಇಲ್ಲಾಗ ಪೂರ ನಮನ ಪಾಲ್ಗ್ ಪೂರ ಪೋದು ಪೂರ ನಮನ ಕುಟುಂಬದಗುಲೆ ಅಗಲೆ ಪೂರ ಪೋದು ತಿಕ್ಕುದು ಬತ್ತೆ. ಅಂಚ ಎಲ್ಲೆಂಚಿ ಪೂರ ನೆಟೆ ಫಂಕ್ಷನ್ ಉಂಡು ತಂಬಿಲ ಪೂರ ಐಕ್ ಪೋರೆ ಉಂಡು ಎಂಚಲ ಎಂಕುಲು ತಿಕ್ಕುವನೆ ಆಂಡ ಒಂಜಿ ಕ್ರಮ ಇಪ್ಪುಂಡತೆ ನಮ್ಮ ತಿಕ್ಕುದು ಬರ್ಪಿನ ಅವು ಒಂಜಿ ಆಂಡ್ ನಿಕ್ ಅಂಚ ತೂಕ ನನ ಎಲ್ಲದ ದಾದ ಪ್ರೋಗ್ರಾಮ್ ಉಂಡು ನಿಕ್ಲೆಗ್ ತೋಜಪಾವೊಂದು ಪೋಪೆ ಅಂಚನೆ ತಿಕ್ಕುಗ ಬೇಗನೆ ಕುಡೊಂಜಿ ವ್ಲಾಗ್ ಅದನೆಟ ಮಾತೆಲ್ಲ bye, see you, take care.